ಹಲೋ ಬಂಧುಲೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ಅಕ್ಕನ ಮದಿಮೆ ಅಕ್ಕಗ ಬಾವಗ ಕೊರಿಯರ್ ಅಂದ್ ಯಾನೊಂಜಿ ರಿಂಗ್ ಪರ್ಚೇಸ್ ಮಂತದೆ. ಎಂಚೊಂದೊಂದು ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಪಲ್ಲೆ ರಿಂಗ್ ದೆತ್ತನ ಏರಿಯಾಗಳು ಗೊತ್ತಿಜ್ಜೆ ಎಂಕ್ ಮಾತ್ರ ಗೊತ್ತಿಪ್ಪುನೆ. ಅಕ್ಕಗ ಫುಲ್ ಸರ್ಪ್ರೈಸ್ ಸ್ಟೇಜ್ ದಾನ ರಿಯಾಕ್ಷನ್ ಎಂಚೆಪ್ಪುಂಡು ನಿಕ್ಲೆ ಈ ವಿಡಿಯೋಡು ತುಲೆ ಮದಿಮೆ ಎಂಕ್ಲೆ ದೆಪ್ಪು ನಿರ್ಧಾರ ಫುಲ್ ಬೇಲೆ ಅಂಚಿ ಇಂಚಿ ಪಂದು ಏತ ಹಾಪುಂಡು ಆತ ವಿಡಿಯೋ ಮನ್ಪರೆ ಮ್ಯಾಕ್ಸಿಮಮ್ ಟ್ರೈ ಮಂತ್ವೆ. ಎಂಕ್ಲು ಮಾತ ಬುಲ್ಪುಗ 5 ಲಕ್ಕದ 6 ಗಂಟೆಗೆ ಮೇಕಪ್ ದಾರ ಬತ್ತೀರು. ಅಕ್ಕಗ ಮೇಕಪ್ ಪೂರ ಮಂತದಾಯಕ ಅಕ್ಕಗ ಪತೋನಿಯರ ಒಂಜಿ 6 ಮೇಕಪ್ ದಾರ ಒಂಜಿ ಗೆಜ್ಜೆ ಕತ್ತಿ ಕೊರಿಯರು ಅವು ದಯಾಗ ನಿಂಗೆ ಗೊತ್ತಿಜ್ಜಿ ನಿಕ್ಲೆ ಗೇರೆಗಾಲ ಗೊತ್ತಿತ್ತಂಡ ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಪಲ್ಲೆ ಏಲರಿಕ ದಿಬ್ಬನ ಪಿದ್ದಾಡಿಯರೆ ದೇವರಿಗೆ ಕೈ ಮುಗಿದು ಪಿದೈ ತುಳಸಿ ದಲ್ಪ ಇಂಚ ಮಂತದ ಐಕ ಪೆತ್ತದ ಪೇರು ಮೈತದ ಸಾಣಾಗ ಪಿದ್ದಾಡ್ಯ ಸಾಣಾಡು ದೇವರಿಗೆ ಕೈ ಮುಗಿದು ಅಲ್ತಿರದು ಜೆಎಲ್ ಆಡಿಟೋರಿಯಂ ಹಾಲ್ಗೆ ಪೋಯ. ಸುತ್ತಲಿ ಉಂಡು ಅವಳು ಅಡಿಬಿರ ವೆಲ್ಕಮ್. निकलन शॉट देप्पे पोस्ट करले यानी कोकुना भैया मुझे नालो मुझे रहना बप्पे ಚಿಕ್ಕಮಡ
Shakunda. Thanks for coming. बावनजी हाय म्हणले गे ಹಾಲಿಡು ಪೊನ್ನುಚಿದು ಕೊರ್ದಾಯಕ ಅಕ್ಕಲ ಬಾವಲ ಇಲ್ಲಡೆ ಬತ್ತೇರು ಇಲ್ಲಡೆ ಬತ್ತದು ಪೇರು ಪದ್ದು ದೇವಸ್ಥಾನಗ ಪಿರೋಡ ಪೋದು ಅವಳು ಕೈ ಮುಗಿದು ಅಲ್ತಿರದು ಪೋಯರು बाले विशाल मस्त ಅಕ್ಕ ಇಲ್ಲಡೆ ಪಿದಾಡಿ ಅದು ಬಾಯ್ ಅಕ್ಕ ಟೇಕ್ ಕೇರ್ ಇಂಕ ಜಿಂಜ ಹೆಲ್ಪ್ ಮಾಡ್ತದ ಥ್ಯಾಂಕ್ ಯು ಸೋ ಮಚ್ ಯಾಲ್ ನನಗೆ ಜಿಂಜ ಇರಿಟೇಟ್ ಮಾಡ್ತದೆ ಸಾರಿ ಫಾರ್ ದಟ್ ನಾನು ದುಂಬುಗು ನಿಕ್ಕ ರಜ್ಜಲ್ನ ಲೈಫ್ ಲಾಂಗ್ ಇಂಚನೆ ಖುಷಿ ಟಿಪ್ಪೊಡು ದೇವರಡೆ ಕೇನೊನ್ನೆ ಆ್ಯಂಡ್ ಬಾಯ್ ಅಕ್ಕ ಮಿಸ್ ಯು ಸೋ ಮಚ್ ಬಾಯ್ ಟೇಕ್ ಕೇರ್